ನಾನ ಸಾಧಾರಣ ಮಟ್ಟ ಎಂಕ್ಲ ಒಂಜಿ ಸಾಣೆದ ಅಂಗಡಿ ವಾಡೋಲಿ. ಪಾಡ್ಲೆ ಪಾಡ್ಲೆ. ಎಂಕ್ ಈ ನಮ್ನೆ ಇರು ನೆತ್ತ ಬಗ್ಗೆ ಪೂರ ವಿಷಯಕ್ಕೆ ತೆರಿನಾಗ ಅಂದಾಜಾತ. ಇಜ್ಜಿ, ಅಂಚ ಇರ್ಲ ನನ್ನ ಇತ್ತೆ ಫಾರಿನ್ ಇಜ್ಜ. ರಿಟರ್ನ್ ಕತ್ತೇರಿ ಸಾನೆ. ಈ ಜನ ಅಂಚತ್ ದಯಪಂಡ ಇಂಕು ಇಂಚಿನ ಪುರ ಕೆಲವು ವಿಷಯ ತೂನಗ ಐತ ಬಗ್ಗೆ ಒಂಜಿ ಜಾಸ್ತಿ ಕಲ್ಪುನ ಒಂಜಿ ಇಂಟ್ರೆಸ್ಟ್. ಏಪಲ. ಏಪಲ ತುಲೆ ಇತ್ತೆ ಏಪಲ ನನ್ನ ಏರ್ಲ ಎಲ್ಲ ರಡ್ಡು ಏರ್ಲ ದೋಸ್ತಿಲು ತಿಕ್ಕುವ ಸಾಣೆದಕಲ್ನ ಬಗ್ಗೆ ಪಾತಿರ್ನಾಗ ಎಂಕಿತ್ತ ಈ ಪೂರ ಒಂಜಿ ನಾಲೆಜ್ ಪಡೋಲಿ. ಜ್ಞಾನ ಜ್ಞಾನ ಆಂಡತೆ ಅವು ಪನೊಲಿ. ಅಂಚ ಅಂಚಗೆನ್ನಿ ಬೇಜಾರಲ್ಲಿ ಪಡ್ಚಿ. ಏ, ಬೇಜಾರು ಬಿಡಿ. ಖುಷಿ ಆಂಡ್ ಇತ್ತೆ ದಾನೆ ಏನ ಪಡ್ಪರ ಚಾ ಪರ್ಪರ? ಅದು ಬಾಜಲ್ ದಾಳ ಇತ್ತಿಂದ ಕೊಡ್ಲೆಲ್ಲ ಇಕ್ಕಿನ. ಪನ್ಪೆ ಪನ್ಪೆ ನಾಕ ಸರ್ಬತ್ಗೆ ಸರ್ಬತ್ ಸರ್ಬತ್ ಮಲ್ಪುಲೆ ಅಂದನ್. ಉಂಡುಗೆನ ಲಿಂಬೆ ಪುಲಿ ಉಂಡುಗೆನ ಅತ್ತ ಸರ್ಬತ್ ಪನ್ಪುನ ಮೂಲ. ಏನಂಗಲ್ ತೋಟಡು ಉಂಡು ಅವು. ಓ. ತೋಟಡುಂಡು. ಓ, ನಿಕ್ಲ ತೋಟ ಲಿಂಬೆ ಪುಲಿಲು ಉಂಟಾ? ಲಿಂಬೆ ಪುಳಿಲ ಉಂಡು, ಪೂರ ಉಂಡು. ಅಣ್ಣ, ಇರ್ನ ಸರ್ಬತ್ ಬರುವ ಎಂಕ್ ಲೇಟ್ ಆಂಡ್ ಐಕೊನ್ನೆ. ಬರ್ಪು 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 ಬರ್ಪುಣ. ಜೀವನಡು ಪ್ರತಿ ಒರಿಯನ ವಿಷಯಟ್ಲ ಕಥೆಲ ಉಂಡು, ವ್ಯಥೆಲ ಉಂಡು ಅಣ್ಣ, ಕೊನೊಪು ನೆಟ್ಟುಂಡು. ಅಂಚನೆ ಎನ್ನ ವೃತ್ತಿ ಸಾಣೆ ಬತ್ತನ. ಸಾಣೆ ಬತ್ತನಗಾನು ಕತ್ತಿಗಾವಾಡು, ಬಿಸತಿಗಾವಾಡು, ಮಡುಕಾವಾಡು, ಎಂಚಿನ ಎಕ್ಲಾವಾಡು, ತಲ್ವಾರ್ಗೆ ಆವಾಡು. ಯಾನು ಸಾಣೆ ಪತ್ತನಗ ಎಡ್ಡೆ ಉದ್ದೇಶದಿದೆ. ಒಂದು ಸಾಣೆ ಪರ್ತೆ ಆವಡು, ಪರ್ತೆ ಆವಡು ಆಂಡ ದೆತೊನ್ನೆ ಎಡ್ಡೆಗೈನ್ ಯೂಸ್ ಮಲ್ಪುವಿನ, ಒರಿಯನ ಕೆರಿಯರ್ ಯೂಸ್ ಮಲ್ಪುವಿನ, ಅತ್ತು ಪ್ರಾಣಿನ ಕಡ್ಪೆರೆ ಯೂಸ್ ಮಲ್ಪುವಿನ, ಅತ್ತು ಎಡ್ಡೆ ತರಕಾರಿ ಕಡ್ಪೆರೆ ಯೂಸ್ ಮಲ್ಪುವಿನ, ಅವು ಆಯಗ ಬುಡ್ನ ಆಯನ ಮೆಮೊರಿಗೆ ಬೈದಿನ ನಂಗೆ ಬೈದಿನ ಆತು. ಅಂಡ ನಮ್ಮ ಮಲ್ಪುನ ಕೆಲಸೋಡು ನಮ್ಮ ಎಡ್ಡೆ ಪುದೀದು ಮಲ್ತನ್ನ ಎಡ್ಡೆ ಆಪು. ಬೊಕ್ಕ ಒಂಜಿ ಯಾನ್ ಪನ್ಪೆ ವಿಷಯ ಎಂಕಿನ ಅಂದಕೇಂಡ ಎಂಕ್ಲೇನ ಕೆಲಸ ಇಂಚಿನ ಈ ಕತ್ತೇರಿ ಸಾಣೆ. ಕತ್ತೇರಿ ಸಾಣೆಟ್ ಇಡೀ ಎಂಕ್ಲು ಊರು ತಿರುಗು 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 ತಿರುಗುದು 15 ಕಿಲೋಮೀಟ್ರ್ ದಿನಕ್ಕೂ ನಡಪುವೆ. ಓ. ನಡಪು. ಅಂದು. ಎಂಕಲ ತಿನ್ಪತ್ತೆ ಆ ಬಂಗ ಬತ್ತದ ಆ ದುಡ್ಡು ತಿನ್ಪತ್ತೆ ಬಂಜಿಗೆ ತೆನಸು ಅವು ಎಂಕ್ಲೆ ಕಂಪ್ಲೀಟ್ ಜೀರ್ಣ ಆಪು. ಓ. ದಾಲ ಮಂಡೆ ವೆಚ್ಚನೆ ಪೊರ್ಲುಡು ನಿದ್ರೆಲ ಬರು. ಅವೇ ಬೆಗರು ಸೀಂಟಂದೆ ಒರಿ ಒರಿ ಬೆನ್ನಂದೆ ಇಲ್ಲಲ್ಲ ಏಸಿಡು ಕುಳ್ಳುದ ಎಂಚಿನ ಆಯ್ಕೆ ತೀರ್ನೆತ್ತ ಬೇಲೆ ಮಲ್ತೊಂದು ಪೋಯ್. ಆಂಡ ಆಯ ಜೀರ್ಣೋಗು ಬೋಡದ ಆಯ ಕಾಂಡೆ ಲಕ್ಕದ ಬಲಿ ಪೋಯ್. ಆಗ ಇಜ್ಜಂದಿನ ಸೀಕು ಪೂರ ಉಂಡು. ಎಂಕ್ಲೆ ಈತ್ ವರ್ಷ ನೇನು ಮುಟ್ಟುದು ಪನ್ಪನ್ನ ಎಂಕ್ಲೆ ವಾ ಸೀಕಲಜ್ಜಿ ಓವುಲಜ್ಜಿ ಪೊರ್ಲುಡು ಜೀರ್ಣಲ ಆಪುಂಡು, ಪೊರ್ಲುಡು ಮನಸ್ಸು ಖುಷಿಲ ಉಂಡು. ಟಚ್ ಉಂಡು. ಟಚ್ ಉಂಡು, ಟಚ್ ಉಂಡು ಅಂದ್ರೆ ಟಚ್. ಟಚ್ ಉಂಡು ಒಂದು ಟಚ್ ಉಂಡು. ಆ ಅಂಚೆ ಎಂಕ್ಲೆಗ್ ದಾಲ ತೊಂದರೆ ಇಜ್ಜಿ. ಅವರೇ ಬಲ್ಲಿ. ಮನುಷ್ಯ ಅಪಲ ಬೆನ್ನಗ ಆಯನ ಮನಸ್ಸು ರೀತೇ ಉಪ್ಪೋಡು. ಎಂಕ್ ದೇವರ ಬೆನಿಯರ ಬೇಲೆ ಕೊರ್ಲ, ಆರೋಗ್ಯನ ಕೊರ್ಲ, ರಡ್ಡೇನು ಕೊರ್ನ ಆಯ್ಗೆ ಅವು. Happy, full happy. Full happy ಯಾನ. ನಮ್ಮ ತುಳುನಾಡು ಏರು ಪೂರ ಕತ್ತೆರಿ ಸಾಣೆದ ಬೇಲೆದ ಕುಲುಲ್ಲಿರತೆ ಆಕಲೆ ಕೊಂಜಿ ಮಲ್ಲ ಸಲಾಂ. ಭಾರಿ ಖುಷಿ ಆಂಡಿರ್ಡ ಪಾತಿರ್ದು. ಬಲೆ ಶರ್ಬತ್ ಬರ್ಕ ಬಲೆ. ಸುರೂಟಿ ಎಲ್ಪ ಕೊರ್ಲಿ? ಎಲ್ಪ? ಹಾಂ. ಹೌದೇ, ಪತ್ತು ಜಾಸ್ತಿ. ಮತ್ತು ಈತನೇಟ ವೈಟಿಂಗ್. ಹಾ. Be like Bola. ಆಜಿ ತಿಂಗಳದ ಅಲಜ್ಜಿ. ಅದೇ. ನಮ್ಮ ಏತ್ ವರ್ಷ ದಿಂಚಿ ಒಂದು ಬೇಲೆ ಮಲ್ತೊಂದುಲ್ಲ ಪಂಡ? ಯಾಕಡೆ ಪಂಡತ್ತಣ್ಣ, 33 ವರ್ಷ ಆಂಡ್. 33 ವರ್ಷ. ಅಂದಪ್ಪ, ಅಂದುದಾನೆ ಒಂದು ಅರೆಗೆ ಬಿಟ್ಟು. ಅಲ್ಲೇ ಬೇಗ ಮಲ್ತುಕೊರ್ಲೆ, ಬೇಗ ಮಲ್ತುಕೊರ್ಲೆ ಮನ್ಪುಜಾರ. ಎಂಕ್ಲೇನ್ ತೂನಾಗ ಕೆಲವು ಸಾರಿ ಕೆಲವರಿಗೆ ಮತ್ತ ಬೊಡಾ ಬೊಡ್ ಚಂದ ಆಪು. ಅಲೆ ಅವು ಇಂಚಿ ತಿರುಗು ನೆಕ್ಕ ಆರೆ ಅವಡು ಆತೆ ಆತೆ. ಕುಸಿಟುಲ್ಲ. ಆತೆ ಆತೆ, ಖುಷಿ ಇತ್ತಲ್ಲ. ಕುಸಿಟು. ಅವೇ ಬೊಡಾಯಿ. ಕುಸಿಟು ಪಡು ಒಕ್ಕ ಬೈಯಾಡು. ಬೈಯಾಡು ಅವೇ ಪಾಡುನ. ಒಂಜಿ ಗಂಟೆ ವಾಕ್ ಇಜ್ಜಪ್ಪ ಪಾಡ್ನೆಚ್ಚಿ, ಒಂಜಿ ಗಂಟೆ ವಾಕ್. ಅವು ಇತ್ತ ಮುರಾನಿ ದೊಕ್ಕತ್ತೆ 15 ದಿನ. ನಾನ ಸಾಧಾರಣ ಮಟ್ಟ ಎಂಕ್ಲ ಒಂಜಿ ಸಾಣೆದ ಅಂಗಡಿ ವಾಡೋಲಿ. ಪಾಡ್ಲೆ ಪಾಡ್ಲೆ. ನಾನು ಇನ್ನು ಪೂರ ಬಂದು ಮಲ್ತದ್ದು ನಾವು ಎಡ್ಡೆ.